Hi Labbat family, in the vlog that ini Sanvina first day babysitting popinarini. Ati Sanvi, so adana Joshua pura pidar dere. Ati, chepoy adana madege. तो कहीं दिन वंजे चप्पन सानविना और जोकल लट्टु गेंच प्रोपोल पंदे इनित वीडियो डैन शेयर मन पे सरे इनित वीडियो ना जो तो और दो निकल नाला नम्मा चैनल के सब्सक्राइब मन तो विजाड़ा सब्सक्राइब मन तनले अंचन लाइक शेयर कमेंट मन ले अंचन नम्मा होम प्रोडक्ट्स प्रो बॉडी तंदा ई नंबर के कांटेक्ट आले बाय मन प्ले सपोर्ट मन प्ले गाइस इतन बनोंदे इंत व्लॉग ने स्टार्ट मन पगते स्टार्ट मन पगते यस जय जय इंगला सान बाबा तुले बैग पार्ज रेडी आयर सन्नी दूर बिदडनी रे दूर बिदडनी स्कूल दूर अक्क नडेगे पोयते पोई अम्मल पप्पे पोई गैस बर्सल बरोंदुंडु पनी पनी बर्स बरोंदुंडु अदे सान्वी इदे सान्विन रियाक्षन एंचोंडु गोत्तुज्जि अवल जनतोदु बुल्पु मल्ल गोत्तुज्जि फस्ट गे अदे सानु बुट्टारज्जि हां जय पोई गैस रपरप पोई ना मेतड सर ಹೇಳ್ತು ಲೆಗೆ ನೀ ಗಪ್ಪನ ಬರತಲೆ ಗಪ್ಪನ ಮಾತ ಬಂಗಾರು ಅಲ್ಲಿ ಗಪ್ಪನ ತರೆ ಅಲ್ಲಿ ತಲೆ ಶೋಕ್ ಪಾಡ್ದಿರ್ತಿಲಿ ಶೋಕ್ ಉಂಡು ಪಾಡ್ದಿರಲ್ಲ ನಾನು ಹಾಕಲು ಬರ್ತೀನಿ ಅಲ್ಲ ಎಣ್ಣೆ ಬರ್ತೀನಿ ಅಲ್ಲಿ ಸರಿ ದೊಡ್ಡಲವ ಇದೀರಿ ನಿಂತಲಿ ಸನ್ನಿ ಅಲ್ಲ ಏತು ಗಪ್ಪನ ಉಂಡಿರೆ ಮೂಲ ಕೊಕ್ಕೊಂಡು ಮಾತಲುಂಡು ಗಪ್ಪನ ಗಪ್ಪ ಗಪ್ಪ ಆನಿ ಆನಿನ ನಾಯಿ ನಾಯಿ ಆಯ್ತು ನನ್ನ ಟೀಚರ್ ನಕ್ಲೆ ಹೂ ಕುಟ್ಟು ಕುಟ್ಟು ಸಾಕಾವನು ಮಾತಾಡ ಅಂದ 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 ನಾನು ಚೇರ್ ಕಂಡ್ರೆ போயிடுது ಕನ್ಯಾ ಕನ್ಯಾ बाबू चार सर कन्या ಒಂಜಿ ಹಾವು ಇರೆ ಒಂಜಿ ಹಾವು ಸಾನೋ ಅಕ್ಕ ನಕ್ಲೆಗ ಹಾ ಅಕ್ಕ ನಕ್ಲೆಗ ಹಾ ಕುಲ್ಲೆ ಕುಲ್ಲೆ ಹಾ ಕುಲ್ಲೆ How are you? अक्का गोंजी कोरले बाबा सान में अक्का गोंजी कोरले कोरले अक्का करो कोरले हां गाड़ी पड़ येलो बोबो बोबो डॉग डॉग पिंक అవుల డాగ్ పింక్ డాగ్ బాల్ ఓకే పరా అలా सर्व सदस्यरिಗೂ ಕೂಡ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಅದೇ ರೀತಿ ಎನ್ಆರ್ಎಲ್ಎಂನ ಅಧ್ಯಕ್ಷರಾದ ಭಾನುಮತಿ ಅವರಿಗೆ ಕೂಡ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಹಾಗೆ ಸಮುದಾಯ ಅಧಿಕಾರಿಯಾಗಿರುವಂತ ವಿಲ್ಮಾ ಅವರಿಗೆ ಕೂಡ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಭಾಷಣಕ್ಕೆ ಎಂಟು ಜನ ಉಳ್ಳರ ಮುಜ್ಜನ ಸೆಲ್ಫಿ ಹೋಗುಂಡು
ಮತ್ತೆ ಟೀಚರ್ ನಂಚಿನ ಪಂಚಾಯತ್ ಒಟ್ಟು ಸೇರಿ ಇದು ಸೇರ ಮಾಡಿದ್ರು ಅಕ್ಕಳಿಗೆ ಧನ್ಯವಾದ. ಯಾನ ಸಾನ್ವಿಲ ಪೋದ್ ಬತ್ತಾ ಸಾನ್ವಿಗಂತೂ ಭಾರಿ ಖುಷಿ ಗೈಸ್ ಅವಳು ಗೊಬ್ಬರ ಕ್ಲೋಸ್ ಆತನೆ ಬಾಕಿಲ್ ಅಂದೆ ಸಾನ್ವಿಗೆ ಅವಳು ಗೊಬ್ಬದು ಮಸ್ತ್ ಬಚ್ಚಿನ್ ತೋಜೋಣ್ ಗೈಸ್ ತಲೆ ಮುಲ್ಜೆ ಇದೆ ಇರ್ತಾರೆ ಸಾನ್ವಿ ಸಾಕಂಡೆ ಈಗ ಅಂದೆ ಅಕ್ಕನ ಕಲ್ಲಡ್ ಗೊಬ್ಬದ್ ಸಾಕಂಡೆ ಎಂಗಲ್ಲ ಸಾನ್ವಿಗಿತ್ತೆ ಉಲಯದ ಜೋಕಾಲಿ ಆಪುಜಿ ಹರೆಗಿತ್ತೆ ಈ ಪರಿಸರ ಪೂರ ವೀಕ್ಷಣೆ ಮಂತದ ಜೆಪ್ಪೋಡು ಅತೆ ಬಾಬಾ ಅವನ್ ಪೂರ ತೂತು ಜೆಪ್ಪೋಡು ಎಂಕ್ಲೆಗ್ ಸೊ ಆಡ ಆವುಲಿ ಗೈಸ್ ಖುಷಿ ಆಂಡಲ್ಲ ಈಗ ಮಸ್ತ್ ಖುಷಿ ಆಂಡ್ ಯಾನಾಲ್ ಗುಲ್ಪೋಲ ನೆನ್ನು ಅಂತ ಹಾಕ್ಲೇನ್ ತೂದು ಬಟ್ ನನ್ನ ಕೂಡ ಎಲ್ಲರ ಬಗ್ಗೆ ಗೊತ್ತಾಗ ಕರೆಕ್ಟ್ ಆದ್ ನಂಗೆ ಸೊ ಅವಳು ಜೋಕಲ್ ನಟ್ಟು ಪೂರ ಕರೆಕ್ಟ್ ಆದ್ ಗೊಬ್ಬರ ಪೂರ ಸ್ಟಾರ್ಟ್ ಮಾಡ್ತೋಲ್ಲ ಅಲ್ಲಿ ಅತ್ತೆ ಸಾನ್ವಿ ಅಂದ್ ಖುಷಿ ಆಪುಂಡ ತಿರುಗ ಅವಳು ಖುಷಿ ಆಪುಂಡು ಸೊ ನನ್ನ ಸಾನ್ವಿ ನಂಜಿ ಮಧ್ಯಾಹ್ನ ಊಟ ನಿಕ್ಲೆಗ್ ವ್ಲಾಗ್ ಯಾನ್ ಆಲ್ಮೋಸ್ಟ್ ಮಧ್ಯಾಹ್ನ ಬಕ್ಕನೆ ವಿಡಿಯೋ ಮಂತುನು ದೆಪ್ಪನ ಕಾಣುವಂತ ಬಿಸಿ ಇತ್ತು ಸೊ ಕೈನ್ ಸಾನ್ವಿ ನಾನು ಎಲ್ಲರ ಬೇಕಾ ಕಾಂಡೆ 10 ಗಂಟೆ 16 ಗಂಟೆ 1 ಗಂಟೆ ಮುಟ್ಟ ಪೂಜೀರು ಅಂಚೈನಿ 16 ಗಂಟೆ 1 ಗಂಟೆ ಮುಟ್ಟ ಮಾತ್ರ ಇರ್ತೀನಿ ಅದೇ ಸಾನ್ವಿ ಅದೇ ನಾನು ಇತ್ತು ಸಾನ್ವಿ ಜಪ್ಪಾದಾಯ್ಬಕ್ಕ ತುಕ ದಾದ ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂ ಆಪೋಣ ಅಂತ ಬಂದು ಹೇಗ್ ಭಯ ಒಂಬತ್ತಂಡು ಸಾನ್ ಬಾಬಲ ಜೆತ್ ಲಕ್ಕಿಯರು ಅಂಚ ದಾರೆ ಕೊಂಚ ರೆಸಿಪಿ ಮನ್ಪರೆಂಡು ಒಂದು ರೆಸಿಪಿ ನಾನು ಡೀಟೇಲ್ ಆಗಿ ಪಾಡುಜಿ ನಿಕ್ಲೆ ಬೋರ್ಡ್ ತಂಡ ರೆಸಿಪಿ ತೋದು ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ನೆಕ್ಸ್ಟ್ ವಿಡಿಯೋ ರೆಸಿಪಿ ಡೀಟೇಲ್ ಆಗಿ ತೋರ್ಸ್ಪಾ ಇದು ಸಾನ್ವಿಲ ರಾಜಲ್ಲ ದಾದ ಮಂತೊಂದು ಇರ್ತಿಲ್ಲ 2 ಜನ ಬೇಲೆ ಬಿಸಿ ಉಳ್ಳಿ ಇರ್ತಿಲಿ ದಾದ ಮಂತ ನಿಕ್ಲು ದಾದ ಅನ್ಕೊಂಡು ವೇಟ್ ಪಿನ ಮಿಷನ್ ಎಂಗಲ ಸಾನ್ ಬಾಬಾ 8 kg ಇಲ್ಲರನ ಸಾನ್ ಬಾಬಾ 0 ಐತೆ ಅಂತಲ್ಲ ಬೋಲ್ ಅಂತಲ್ಲ ಸಾನಿ 15 kg ಇತ್ತೇರು 8 kg ಆತೇರನ ಗೊತ್ತಜ್ಜಿ ಸರಿ ಉಂಟು ಒಂಚೂರು ಉಂಟು ಸರಿ ಅಂತಲೇ ಶರ್ತ ಉಂಟು ಶರ್ತ ನೋ 15 ಇದು ಉಂಟುಂಟುಲೆ ನಂಬರ್ ಉಂಟುಂಟುಲೆ ಏತು 1195 1195 ಕಿಲೋಕು ಒಂಜಿ 50 ಗ್ರಾಮ್ ಉಳ್ಳು ಅಂತ ವೇಟ್ ಜಾಸ್ತಿ ಆತಲು ಪ್ರಾಬ್ಲಮ್ ಇತ್ತು 11 kg ಇತ್ತಲ್ಲ ಅದೇ ಸಾನ್ವಿ ಇತ್ತು ರಾಜೇ ರೇತುಲ್ಲಿ ಇರ್ದು ಕಾ ನಂಜಿ ನಾಚಿಕೆಟ್ಟೆ ಮಲ್ಪುಣ ತೂಕ ಏರ್ನಂಜಿ ಏತುಂಡು ತುಕ ವೇಟ್ ಏತುಂಡು ತುಕ ಯಾನೆನ್ನ ಪುದರ್ದಲ ಕನೆ ದುನ್ನಲ ಜಾಸ್ತಿ ಇಲ್ಲ ನಂದು ತುಕ ರಾಜರ್ನ ಒಂಜಿ ವೇಟ್ ಏತ ಶರ್ಮಲ್ಲರು ಅಂತಲೇ ಫಸ್ಟ್ ಇತ್ತು ಪಪ್ಪ ಇದು ಪಪ್ಪ ಪಪ್ಪ ಅಂತ ಇರ್ತಿಲ್ಲ ನಂಬರ್ ಉಂಟುಂಡಿತ್ತು ತುಕ ಹ್ಯಾಟ್ರಿಕ್ 90.55 ಅದೇ ಅದೇ ರಾಜರ ಎನ್ನೈತನ್ ತುಕನ ಇರಂಜಿ ದುನ್ನಲ ತುಕ ಎಸ್ ಹೌದು ಅದು ಬಂದೆ ಯಾನು ತುನಗ ಬಂದೆ ಅಂಡ್ ಮಾರ್ರೆ 50 70 51 ಕಿಲೋ ಲಜ್ಜೇರ್ ಮಾರೆ 51 ಇತ್ತೆ ಕೂಡ ಕಮ್ಮಿ ದಾಯ ಕಮ್ಮಿ ಏನ್ ಗೊತ್ತಜ್ಜಿ ಎನ್ನ ಕಣ್ಣನೆ ಬಂಜಿಗೆ ಪಾಡುಚೇರಿ ಇಜ್ಜಿ ಗೈಸ್ ಆರು ತಿನ್ರ ಕೊಟ್ಟನ ತೀರ್ಲ ಬರ ಆತ ತಿನ್ಪೆ ಆನಿತ್ತೆ ಆತ ಜೋರ್ ಬಡಾಪುಂಡು ಫೀಡ್ ಮನ್ನ ಮಾತ ಒಂಜಿ ಅಮ್ಮ ನಕ್ಲೆ ಗೊತ್ತಿಪ್ಪು ಈ ಟೈಮ್ ಜೋರ್ ನಂಗ್ ಬಡಾಕ ನೇತ್ಕಿಂದಲೇ ಯಾವಚ್ಚಿ ಬಟ್ ಓಡೆ ಪೋಪುನ ಗೊತ್ತುಜಿ ನಮ್ಮ ವೇಟ್ ಒಂಜಿ ಗೇನ್ ಹ್ಯಾಪಿನೇ ಇಜ್ಜಿ ಅದೇ ಫೀಡಿಂಗ್ ಉಪ್ಪುನತೆ ಅಂದು ಫೀಡಿಂಗ್ ಉಪ್ಪುನು ಅಂಚ ಅದು ಅದೇ ರಜರೆ ರಪ್ಪ ನಮಿತ್ತೆ ಒಂಜಿ ರೆಸಿಪಿ ನ್ಯಾನ್ ರಪ್ಪ ತೋರ್ಸ್ಪಾವ ಗೈಸ್ ತೂಯರತ್ತೆ ರೆಸಿಪಿ ಸಾನ್ವಿಲ್ಲ ರಾಜರ್ಲ ತಿಂದೆ ಟೇಸ್ಟ್ ಎಂಚೆತ್ತನ ಅಂತ ಕೇನ್ಗ ರಾಜರ ಎಂಚೆತ್ತನ ಟೇಸ್ಟ್ ಅವು ಹೆಲ್ದಿ ಫುಡ್ ಅತ್ತ ಅಂತ ಒಂಚೂರು ಹೆಲ್ದಿ ಇತ್ತಂದ್ರೆ ಸೊ ಒಂತ ಚಪ್ಪೆ ಮಲ್ಪರ ಹಾಕೊಂಡು ಕ್ರಿಸ್ಪಿ ಮಲ್ಪಲೆ ಅಂದು ಅದಂತ ಲಾಯ್ಕ ಒಂಜಿ ದೋಸೆ ಶೋಕಿತ್ತು ಮಾರೆ ಅಂತ ಕ್ರಿಸ್ಪಿ ಇತ್ತು ಬೊಕ್ಕ ಓ
ಫುಲ್ ಇದಂತಾರೆ ಕ್ರಿಸ್ಪಿ ಆವಂದಿನ ಅಂತೆ ಅದೇ ಕ್ರಿಸ್ಪಿ ಅವು ಜಾಸ್ತಿ ಕ್ರಿಸ್ಪಿ ಅನ್ಪರೆ ಪೋಂಡ ಕರಂಚುಂಡು ಕ್ರಂಚಿಸ್ ಆಪುಂಡು ಏಪಲ ಹೆಲ್ದಿ ಫುಡ್ ತಿನ್ನೋಡು ಅದೇ ಸಾನ್ವಿಲ ಉಳ್ಳಾಯ್ದಿಯರ್ನಕೇನು ಜೀರ್ ಮಾರೆ ಸಾನ್ವಿಲ ಒಂಜಿ ದೋಸೆ ತಿಂಡೇರು ಬರೀ ಮಂಗುಡು ತಿನ್ನಿ ಮಾತ್ರ ಬಟ್ ಆಂಡಲ್ಲ ಕೊಡ್ತೀನಿ ಕಲ್ಲ ಅವನು ಸೊ ಎಡ್ಡೆ ಒಂಜಿ ಅಯನ್ ಕಂಟೆಂಟ್ ದೋಸೆ ಗೊತ್ತುಂಡೆ ಇರೆಗ ರಾಜರೇ ಗೊತ್ತುಂಡೆ ಎಂಕುಲ್ ಕರ್ಬೋಡು ಇಂಚಿ ಕಾಮಿಡಿ ಮಲ್ಪುಂಡು ರಾಜರ್ ಸೊ ಸರಿ ಗೈಸ್ ಇಂತ ಬ್ಲಾಗ್ ಗೀತೆ ಒಂದೇನುಡು ಇಂತ ಬ್ಲಾಗ್ ಒಂದು ಇಷ್ಟ ಆದಿತ್ತಂದ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಲ ಮಲ್ಪಲೆ ಸೊ ನಿಕಲ್ನ ದದಂಡಲ ಅವೇ ಟಾಸ್ಕ್ ಬರತ್ತಂದ ಎಂಕುಲ್ ಯಾನ್ಲ ರಾಜರ್ಲ ನೆಕ್ಸ್ಟ್ ಸಂಡೆ ಬರೋಂದುಂಡು ಸೊ ಓವ್ ಟಾಸ್ಕ್ ಮಲ್ಪುಲಿಂದ ಪುರ ಪನ್ಲೆ ನಿಕಲ್ನ ಒಪಿನಿಯನ್ ಪುರ ಕಡಪುಡ್ಲೆ ನಮ್ಮ ಒಂಜಿ ಕಮೆಂಟ್ ಬಾಕ್ಸ್ ರೆ ಅತ್ತೆ ರಾಜರೇ ಅಂಚ ಸರಿ ಅವೇ ಸರಿ ಗೈಸ್ ಈ ಟೈಮ್ ಮರೊಂದು ಇಂತ ಬ್ಲಾಗ್ ನೆಡೆಗೆ ಏನ್ ಮಾಡ್ತೀರಾ ನೆಕ್ಸ್ಟ್ ಬ್ಲಾಗ್ ತೆಗೆಗ ಸ್ಟೇ ಟ್ಯೂನ್ ಬೈ ಸರಿ ಟಾಟಾ ಪ್ಲೇ ಬೈ ಬೈ